ಅಂಚೆ ಬೊಳ್ಮ ಶ್ರೀ ಉಳ್ಳಾಲ್ತಿ ಅಪ್ಪೆನ ಕ್ಷೇತ್ರಡು ಶ್ರೀ ಉಳ್ಳಾಲ್ತಿ ಅಪ್ಪೆನ ಬೊಕ್ಕ ಪರಿವಾರ ದೈವಲದ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವದ ಸಂಭ್ರಮಲು ಎಡಪದೌದ ಬ್ರಹ್ಮಶ್ರೀ ವೇದಮೂರ್ತಿ ಶ್ರೀ ವೆಂಕಟೇಶ ತಂತ್ರಿಲೇನ ಪೌರೋಹಿತ್ಯಡು ಜನವರಿ 14 ತಾರೀಕುರ್ದು 18 ತಾರೀಕು ಮುಟ್ಟ ನಡಪೆರ ಉಂಡು. 14 ತಾರೀಕು ಬುಧವಾರ ಬಯ್ಯಡು ಪುದೆ ಕಾಣಿಕೆ ಶೋಭಾ ಯಾತ್ರೆ ನಡಪೆರ ಉಂಡು. 17 ತಾರೀಕು ಗುರುವಾರ ಧಾರ್ಮಿಕ ಕಾರ್ಯಕ್ರಮಲು ಆದು ಸಭೆ ಸಾಂಸ್ಕೃತಿಕ ಲೇಸು ನಡಪೆರ ಉಂಡು. 18 ತಾರೀಕು ಶುಕ್ರವಾರ ಕಾಂಡೆ ಶ್ರೀ ಉಳ್ಳಾಲ್ತಿ ಅಪ್ಪೆನ ಉಯ್ಯಾಲೆ ಬಿಂಬ ಪ್ರತಿಷ್ಠೆ ಬ್ರಹ್ಮಕಲಶಾಭಿಷೇಕ ಆದು ಚಂಡಿಕಾಯಾಗ ನಡಪೆರ ಉಂಡು. ಅವೆರ್ದು ಬೊಕ್ಕ ಭಜನೆ ಬಯ್ಯಡು ಸಭೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ನಡಪೆರ ಇತ್ತದು ತಯಾರಿಲು ಬಿರ್ಸಿರೆ ನಡತೊಂದುಂಡು. ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಕ್ಷೇತ್ರದ ಹಿನ್ನರದ ಬಗ್ಗೆ ತಿಳಿಪಾಯಿರು. ಇಂದು ಸುಮಾರು 80 ವರ್ಷದ ದುಂಬು ಜೈನರು ಆರಾಧನೆ ಮಾಡ್ತಿನ ದೈವ ಬಂಡ ಅಂದು ದೈವಲು ಹಿಡಿದಂತೆ ಮಿತ್ತು ದೇವರು ಹಿಡಿದಂತೆ ತಿರ್ತಂದು ತಿರಿನಕಲು ಪನ್ಪೇರಿ ಇಂಕ್ಲಿಗೆ ದಾಲ ಗೊತ್ತುಜಿ ಅಂಡ ಊರದ ಅನೇಕ ಜನಕಲು ಅಕಲ್ನಕಲ್ನ ಸಮಸ್ಯೆಗೆ ಪ್ರಶ್ನೆ ದಡಿಪೋನಾಗ ನಿಕಲ್ನ ಊರುಡು ಒಂಜಿ ಉಳ್ಳಾಲ್ತಿ ಅಪ್ಪೆನ ಆರಾಧನೆ 80 ವರ್ಷದ ದುಂಬುಡು ದಿಂಚಿ ಆವೊಂದಿತ್ತು ನಾವು ಇತ್ತೆ 80 ವರ್ಷದ ದಿಂಚಿ ಉಂಚುದುಂಡು ಅವು ಈ ಭೂಮಿದ ಅಡಿಕ್ ಬೋರ್ದುಂಡು ಐನು ನಿಕಲ ನಿನ್ನೆ ಬಲ್ತೊನ್ಲೆ ಐಡ್ದ ಬೊಕ್ಕ ನಿಕಲ ಮಾತ ಸಮಸ್ಯೆಲು ದೂರ ಆಪುಂಡು ಅಂಚನೆ ಊರುಗಳ ಒಂಜಿ ಬಾರಿ ಮಲ್ಲ ಶಕ್ತಿ ನಿಕಲ್ನ ಊರುಡು ನೆಲೆಯಾದ ನಿಕಲಿನ ಮಾತ ರಕ್ಷಣೆ ಕೊಡ್ದು ನಿಕಲ್ನ ಇಷ್ಟಾರ್ಥಲೇನು ಸಿದ್ಧಿ ಮಲ್ಪುಡು ಅಂತ ಪಂತೀರು. ಅವೇ ಪ್ರಕಾರ ಒಂಜಿ 3-4 ತಾಂಬೂಲ ಪ್ರಶ್ನೆ ದೀನ ಹಿಡ್ದಾತರ ಐಡ್ದ ಬೊಕ್ಕ ಇಂಕುಲು ಅಪ್ಪೆನ ಕೆಲಸಕ್ಕೂ ಸುಮಾರು 1 ವರ್ಷದ ದುಂಬು ನೆಕ್ ಜತ್ತಿನ ಹಿಡ್ದ ಪೂರ ಎಸ್ಟಿಮೇಷನ್ ಮಾತ ಮಲ್ಪನಾಗ 1 ಕೋಟಿ ಹಿಡ್ದಲ ಮಿತ್ತು ನೆಕ್ ಖರ್ಚು ಬರ್ಪುಣು ಅಂತ ಪಂಡೀರು. ಇಂಕಲ್ನ ಎಲ್ಲಿಯ ಗ್ರಾಮ ಅವತ್ತಂದೆ ಮಾತ ಅಕಲ್ನಕಲ್ನ ಬೆನ್ನಿ ಬೆಂದದು ಅಕಲಕಲು ಕೆಲಸಕ್ಕೆ ಹೋದು ಅಕಲ್ನಕಲ್ನ ಮಟ್ಟಿಗೆ ಮಾತ ಸುಖ ಸಂತೋಷಡು ಉಳ್ಳಿರು ಅಂಡ ಆರ್ಥಿಕವಾದ ಹೆಚ್ಚಿ ಸದೃಢ ಆಯನಂಚಿನ ಗ್ರಾಮ ಒಂದು ಹತ್ತು ಆಂಡಲ ಊರ್ದ ಒಂಜಿ ಮಾತ ಜವಣೀರು ಸೇರಿದು ನಮ್ಮ ಮಲ್ಪುಗ ನಮ್ಮ ದುಂಬು ಪೋಯಿಂದ ಪನ್ನೆಡ್ದ ಹತ್ರ ಈ ಜಾಗಡು ಆ ಕೆಲಸ ನಿಂಕಲು ಶುರು ಮಲ್ತ ನೆತ್ತ ಬಾರಿ ಮಲ್ಲ ವಿಶೇಷ ಇಂಗಿನ ಬಂಡ ಇತ್ತೆ ನಿರಂತರವಾದ ಒಂಜಿ 8 ತಿಂಗಳು ಹಿಡ್ದು ಒಂಜಿ 15 ಜನ ಜವಣೀರು ಜೋಕುಲು ಪ್ರಾಯದಕುಲು ಪೂರ ಪುಂಜನಕುಲು ಪೂರ ಬತ್ತದಿಡೆ ಶ್ರಮ ಸೇವೆ ಮಲ್ತದ್ದು ಸುಮಾರು ಸಾಧಾರಣ 20-25 ಲಕ್ಷ ರೂಪಾಯಿ ಮುಟ್ಟ ಸೇವೆ ಮಲ್ದಿರು. ವಾ ನಮೂನೆದ ಬೇಲೆಗಿಲ್ಲ ದಾಲ ತೊಂದರೆ ಆವಂದಿ ಲೆಕ್ಕ ಎಂಕುಲು ನೆಟ್ಟು ಕಾಸು ಕೊಡ್ದು ಮಲ್ಪಾಯ ನಂಚಿನ ಬೇಲೆ ಬಂಡ ಮರತಲ ಒಂಜಿ ಚೂರು ಬೇತೆಲ್ಲ ಬಾಕಿ ಪೂರ ಊರದ ಜವಣೀರು ಬತ್ತದ್ದು ಮಲ್ದಿನಿ ಅಂಚಾದ ಬೊಕ್ಕ ಮೂಲಿ ಎಂಕುಲು ಎಂಚಿನ ಎನ್ನದ ಎಂಚ ಮಲ್ಪೋಡು ಎನ್ನದ ಅವು ಓಲ ಆತಿಜಿ ಅಪ್ಪೆಗೆ ಎಂಚ ಬೋಡು ಅಂಚ ಆರೇ ಮಲ್ಪ ಅಂತ ಪೋತೀರಿ ಬಾರಿ ಪೊರ್ಲುದ ಬೇಲೆ ಆತಂಡು 18 ತಾರೀಕಿಗೆ ಬ್ರಹ್ಮಕಲಶಗೂ ದಿನ ಆತಂಡು ಅಂಚನೆ ಎಂಗಳ ಒಂಜಿ ಬ್ರಹ್ಮಕಲಶದ ವಿವರ ಇಂಚಂಡು ಸುರುಟು 14 ತಾರೀಕು ದಾನಿ ಎಂಕುಲು ಸಪ್ತಸ್ವರ ಕಲಾ ತಂಡದ ಕೋಣಾಜಿ ಹಿಡ್ದು ಹೊರೆ ಕಾಣಿಕೆ ಪಿದಾಡ್ನೊಂದು ಐಕ್ಲ ಒಂಜಿ ಸಭಾ ಕಾರ್ಯಕ್ರಮ ಮಾತುಂಡು ಅಂಚನೆ ನಮ್ಮ ಮುಗ ಮೂರ್ತಿ ಉಜ್ಜಲ್ ಅಂಚನೆ ದೈವಲಿಗೆ ಸಂಬಂಧಪಟ್ಟ ಪರಿಕರ ಎಲ್ಲದ ಒಟ್ಟಿಗೆ ಇಂಕುರು ಐನು ಮೆರವಣಿಗೆ ಈ ಕ್ಷೇತ್ರ ಅಲ್ಪ ಸಭಾ ಕಾರ್ಯಕ್ರಮ ಆಯ್ನ ಹಿಡ್ದೊಕ್ಕ ಕ್ಷೇತ್ರಗೂ ಕನತದು ಹಿಡ್ದೊಕ್ಕ ಉಗ್ರಾಣ ಮೂರ್ತ ಮಲ್ಪೆರಂಡು ಅಂಚನೆ ಆನಿ 7 ಗಂಟೆಗೆ ಪೂ ಪಿಂಗಾರ ಪನ್ಪಿನ ಒಂಜಿ
ಶ್ರೀ ಷಣ್ಮುಗ ಬಾಲ ಕಲಾವಿದರು ಸಜಿಪ ಮೊಕ್ಲಿಡ್ದು ವಾಸುದೇವ ಕೋಣಾಜೆ ಮೇರಿನ ಶಿಷ್ಯ ಬಂದೊಡ್ದು ವಿನೂತನವಾಯಿನ ಒಂಜಿ ಕಾರ್ಯಕ್ರಮ ಪೂಪಿಂಗಾರ ಅಂತ ಪನ್ಪಿನ ಕಾರ್ಯಕ್ರಮಲ್ಲ ಮೂಲು ಮಲ್ಪೆರಲ್ಲ ಆ ಹಿಡ್ದು ಬೊಕ್ಕ ಮನದಾನಿ 17 ತಾರೀಕು ದಾನಿ ಸುಮಾರು 5 ಗಂಟೆಗೆ ಧಾರ್ಮಿಕ ಕಾರ್ಯಕ್ರಮಗಳು ಮಾತ್ರ ಪ್ರಾರಂಭ ಆಪುಂಡು ಐದೊಕ್ಕ ಸಭಾ ಕಾರ್ಯಕ್ರಮಲು ಉಂಡು ಸಭಾ ಕಾರ್ಯಕ್ರಮ ಹಿಡಿದ ಬೊಕ್ಕ 8 ಗಂಟೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವು ಕಳವಾರು ಬೆಂಕಿನಾಥೇಶ್ವರ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮೊಕ್ಲಿಡ್ದು ಶ್ರೀದೇವಿ ಲೀಲಾಮೃತ ಪನ್ಪಿನ ಒಂಜಿ ತುಳು ಯಕ್ಷಗಾನನು ದೇವರನ ಸನ್ನಿಧಿದ ಎದುರು ಅಕಲು ಗೊಬ್ಬು ತೋಜಾರಿಲ್ಲಾರ ಅಂಚನೆ 18 ತಾರೀಕು ದಾನಿ ಶುಕ್ರವಾರ ಕಾಂಡೆ 5 ಗಂಟೆಗೆ ಕಲಸಾದಿವಾಸ ಆದಿವಾಸ ಹೋಮ ನವಗ್ರಹ ಹೋಮ ಅಂಚನೆ ಮಕರ ಲಗ್ನ ಸುಮುಹೂರ್ತಡು 7 ಉಳ್ಳಾಲ್ದಿ ಅಪ್ಪೆನ ಉಯ್ಯಾಲೆ ಅಂಚನೆ ಬಿಂಬ ಪ್ರತಿಷ್ಠೆ 8 ಗಂಟೆ 40 ಕುಂಭಲಗ್ನ ಸುಮುಹೂರ್ತಡು ನುತ್ತ ಎನ್ಮ ಪರಿಕಲಸ ಸಹಿತ ಬ್ರಹ್ಮಕಲಶಾಭಿಷೇಕ ಅಂಚನೆ 1 ಗಂಟೆಗೆ ಚಂಡಿಕಾ ಯಾಗ 16 ಗಂಟೆಗೆ ಮಹಾಪೂಜೆ ಪಲ್ಲ ಪೂಜೆ ಪ್ರಸಾದ ವಿತರಣೆ ಅಂಚನೆ 1 ಗಂಟೆಗೆ ಸರಿಯಾದ ಅನ್ನ ಸಂತರ್ಪಣೆ ನಡಪೆರಂಡು 3 ಗಂಟೆಗೆ ಭಜನಾ ಸಂಕೀರ್ತನೆ ಮುಲ್ ನಡಪೆರಂಡು ಅಂಚನೆ ಆನಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ 6 ಗಂಟೆಗೆ ಪ್ರಾರಂಭ ಆಪುಂಡು ನೆಟ್ಟು ಪರಮ ಪೂಜ್ಯ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮೇರೆ ನಂಗೆ ಆಶೀರ್ವಚನ ಮಲ್ಪರಿಲ್ಲೇರು ಕಟೀಲ್ದ ಶ್ರೀ ಅನಂತ ಶ್ರೀನೇರು ಎಲ್ಲ ದೀಪ ಪ್ರಜ್ವಲನ ಮಲ್ಪರಿಲ್ಲೇರು ನಮ್ಮ ಮಾತಾ ಹಿರಿಯರಾಯನ ಶ್ರೀ ಎ ಸದಾನಂದ ಶೆಟ್ರು UT ಖಾದರ್ ನಳಿನ್ ಕುಮಾರ್ ವೇದವ್ಯಾಸ ಕಾಮತ್ ಬಾಲಕೃಷ್ಣ ಭಟ್ರು ನವೀನ್ ಡಿ ಸುವರ್ಣ ಸನತ್ ಕುಮಾರ್ ಶೆಟ್ರು ರಮನಾಥ್ ಹೆಗ್ಡೆರು ಸೀತಾರಾಮ್ ಎ ಕುಶಲ್ ಭಂಡಾರಿ ವೇಣುಗೋಪಾಲ್ ಎಲ್ ಶೆಟ್ಟಿ PB ದಿವಾಕರ್ ರೈ ಪ್ರಶಾಂತ್ ಕಾಜೇವಿರಿ ಶ್ರೀ ವಿಶ್ವನಾಥ್ ಗಟ್ಟಿ ಬಗ್ಗ ವಿಜಯಕುಮಾರ್ ಶ್ರೀ ವಿಜಯಗೌಡ ಮುಕ್ಕಳು ಮಾತಾ ಆನಿದ ಲೇಸ್ಡ್ ಪಾಲ್ಪಡೆಯರು ಅಂಚನೆ 1 ಗಂಟೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ಪನ್ಪಿನ ಒಂಜಿ ತುಳು ಪೌರಾಣಿಕ ನಾಟಕನು ಈ ಜಾಗಡ್ ಗೊಬ್ಬು ತೋಜಾರಿಲ್ಲೇರು ಎಂಕಲ್ನ ಒಂದು ಸುಮಾರು ಒಂಜಿ 3 ದಿನದ ಕಾರ್ಯಕ್ರಮಗಳ ಊರ್ದ ಪರ ಊರ್ದ ಸುಮಾರು ಎಂಕಲ್ನ ಬ್ರಹ್ಮಕಲಶದಕ್ಕೆ ಒಂಜಿ 4,000-5,000 ಜನತೆಗಳ ಅಂದಾಜಿ ಎಂಕಲ್ನ ಎಲ್ಲಿಯ ವ್ಯವಸ್ಥೆಲು ಅಂಚನ ಎಂಕ್ಲಿಡ್ ತೀರ್ನ ಮಟ್ಟಿಗೆ ವ್ಯವಸ್ಥೆ ಮಲ್ತೊಂದುಲ್ಲ ಅಂಚನೆ ಭಕ್ತಿಯರು ಮಾತ ಈ ಒಂಜಿ ಕ್ಷೇತ್ರಗೂ ಬಚದು ಬ್ರಹ್ಮ ಅಪ್ಪೆನ ಪುಣ್ಯ ಕೆಲಸಡು ಮಾತೆರ್ಲ ಪಾಲ್ದೆ ತಂದು ಅಪ್ಪೆನ ಒಂಜಿ ಆಶೀರ್ವಾದ ದೇತನೋಡು ಈ ಬ್ರಹ್ಮ ಕಲಶನು ಪೊರ್ಲು ಮಲ್ಪೊಡು ಪಂಡದು ನೆತ್ತ ಮಾತ ಕಮಿಟಿದ ಅಂಚನೆ ಎಂಕ್ಲ ಊರ್ದ ಜನಕಲ್ನ ಪರವಾದ ನಿಕ್ಲೇನ್ ಮಾತ ಪ್ರೀತಿಡು ಎಂಕಲು ಲೆತ್ತೊಂದುಲ್ಲ. ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮಾರ್ 17 ತಾರೀಕು ಮುಟ್ಟ ನಡಪುನ ಕಾರ್ಯಕ್ರಮದ ಬಗ್ಗೆ ತೆರಿಪಾದು ಕಾರ್ಯಕ್ರಮದ ಯಶಸ್ಸಿಗೂ ಮಾತೆನಲ ಸಹಕಾರಕ್ಕೆ ನೊಂಡೇರು. ಕೊಣಾಜೆ ಗ್ರಾಮಕ್ಕೆ ಸಂಬಂಧಪಟ್ಟನ ಉಳ್ಳಾಳ್ತಿ ಅಮ್ಮನ ಈ ಕ್ಷೇತ್ರ ಮುಲಾರ ಕೊಣಾಜೆ ಎಂದು ಈ ಕ್ಷೇತ್ರದಡೆ ಪುದರಿ ನೆತ್ತ ಒಂಜಿ ಕಲ್ಲಿಮಾರು ಹೊಸ ಮನೆ ಜಾಗೆಡೊಂದು ಉದ್ಭವ ಆಂಡಲ ಈ ಒಂಜಿ ಕೊಣಾಜೆ ಗ್ರಾಮಕ್ಕೆ ಸಂಬಂಧಪಟ್ಟನ ಒಂಜಿ ಕ್ಷೇತ್ರ ನನ್ನ ಮಿತ್ತಿಗೆ ಈ ಒಂಜಿ ಕ್ಷೇತ್ರಗೂ 7 ಗ್ರಾಮಲ್ಲ ಸೇರ ಉಂಡು ದಯಂದು ಬಂಡ ಬೇತೆ ಗ್ರಾಮಗಳ ಅಷ್ಟಮಂಗಳ ಪ್ರಶ್ನೆ ದೀತನ ಸಂದರ್ಭಡು ಈ ಒಂಜಿ ದೇವಿ ಸಾನ್ನಿಧ್ಯ ತೋಜಿದು ಬತ್ತನಂದು ಪಂಡದು ಮಾತಾದಿಕ್ಕೆಲ್ಲ ಕೇಳೊಂದುಂಡು ಸುದ್ದಿ ಅಂಚಾದ ನನಾತ್ ಗ್ರಾಮಲ್ಲ ನೆಕ್ಕೆ ಸೇರೆ ಉಂಡು ಈ ಊರ್ದ ಜನಕ್ಕಳು ಭಕ್ತರು ಓಲೋಲು ಪ್ರಶ್ನೆ ದಿನಗಳ ಈ ಒಂಜಿ ದೇವಿ ಸಾನ್ನಿಧ್ಯದ ದೋಷಲು ತೋಜಿದು ಬತ್ತನಿರ್ದಾದ ಅಕ್ಕಲ್ನ ಆ ಭಕ್ತರನ್ನ ಒಂಜಿ ವಿನಂತಿದ ಮೇರೆಗೆ ಮೂಲ ಒಂಜಿ ಜೀರ್ಣೋದ್ಧಾರ ಸಮಿತಿಯಿಂದ ರಚನೆ ಮಲ್ತೊಂದು ಐಟ್ ನಮ್ಮ ಪ್ರಸಾದ ರೈಕಲ್ ಕಾರ್ಯಾಧ್ಯಕ್ಷರಾದ ಕಲ್ಲಿಮಾರುಗುತ್ತು ಸುರೇಶ್ ರೈಕಲ್ ಅಧ್ಯಕ್ಷರಾದ ರವೀಂದ್ರ ಬಂಗೇರರು ಕೋಶಾಧಿಕಾರಿಗಳಾದ ಅಂಚನೆ ಸುಂದರ್ ಶೆಟ್ಟಿಗಾರ್ ಹರೀಶ್ ಕೊಣಾಜೆ ಬೇಕಲೆ ಕಾರ್ಯದರ್ಶಿಗಳಾದ ರವೀಂದ್ರ ರೈಕಲ್ ಪ್ರಧಾನ ಕಾರ್ಯದರ್ಶಿ ಆದ ಈ ಒಂಜಿ ಬಕಾತ್ ಜನಕುಲೆನ್ನು ಊರ್ದ ಜನಕುಲೆನ್ನು ಸೇರ್ಸದು ಒಂಜಿ ಸಮಿತಿ ಮಲ್ತದ್ದು ಈ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಎಂಕಲು ಪಿದಾಡ್ದ 1 ಕೋಟಿದಾತ್ ನೆಕ್ ಖರ್ಚಾಪುಣ್ಣದು ಅಂದಾಜು ಮಲ್ತದನ್ನು ಐಟ್ಲ ಇತ್ತೆ ಒಂಜಿ 7 ಲಕ್ಷ ಮುಟ್ಟ ನಂಕಲ್ನ ಈ ಖರ್ಚು ಮಲ್ತದ ನನಾತ್ ಒಂಜಿ 30 ಲಕ್ಷದ ದುಡ್ಡು ಇಡೀ ಈ ಕ್ಷೇತ್ರಗೂ ಬರಿಯರೆ ಉಂಡು ಐನು ಈ ದೇವಿ ಅನುಗ್ರಹಡು ಅವು ಖಂಡಿತ ಆಪುಂಡು ಭಕ್ತನ ಸಹಕಾರ ಅಂಚ ಐಕ್ಯ ದಿಕ್ಕುನು ಮನ್ಪೊಂಜಿ ನಂಬಿಕೆ ವಿಶ್ವಾಸ ಇಂಕ್ಲಡ ಉಂಡು ಅವ ತಂದೆ ಈ ಊರ್ದ ಜನಕ್ಕಳು ಮಾತಾ ಜಾತಿ ಧರ್ಮ ವರ್ಗ ಭೇದ ಇಜ್ಜಂದೆ ಮಾತ ಜನಕ್ಕುಲ್ಲ ಇಡೇ ಬತ್ತದು ಪ್ರತಿನಿತ್ಯಲ 7 ತಿಂಗಳು ಹಿಡ್ದು ಪ್ರತಿನಿತ್ಯ 6 ಗಂಟೆ ಹಿಡ್ದು 1 ಗಂಟೆ ಮುಟ್ಟ ಶ್ರಮದಾನ ಮಲ್ತದು ಅಕ್ಕಲ್ನ ಬೆಗರ್ಡು ಪುಟ್ಟಿನಂಚಿನ ಈ ಒಂಜಿ ಕ್ಷೇತ್ರ ಒಂದು ದುಡ್ಡು ಪುಟ್ಟಿನಂಚಿನ ಒಂಜಿ ಕ್ಷೇತ್ರ ಅತ್ತು ಬೆಗರ್ಡು ಪುಟ್ಟಿನಂಚಿನ ಒಂಜಿ ಕ್ಷೇತ್ರ ಒಂದು ಮಿತ್ತುಗಳ
ಭಾರಿ ಒಂಜಿ ಮಲ್ಲ ಕ್ಷೇತ್ರಾಪಣೆಗೆ ವಾರೀತಿಲ ಸಂಶಯ ಇಜ್ಜಿ ಎಂಕ್ಲು ಜೀರ್ಣೋದ್ಧಾರ ಸಮಿತಿ ನಾವು ಒಂಜಿ ಕಾರ್ಯ ಮಲ್ತನಲ್ಲ ಊರ್ದ ಜನಕುಲ್ನ ಸಹಕಾರಕ್ಕೆ ಭಾರಿ ಎಡ್ಡ ರೀತಿಲಿ ಉಂಡು ಅಂಚನೆ ಈ ಒಂಜಿ ಕಾರ್ಯ ಐತೆ ಪ್ರಸಾದ ರೈಕಲು ಪಡ್ಲೆಕ್ಕನೆ 14, 17, 18 ಜನವರಿ ತಿಂಗಳು ನೇನ ಮಾತ ಧಾರ್ಮಿಕ ವಿಧಿಲು ಶಾಸ್ತ್ರೋಕ್ತವಾದ ನಡತದೆ 18ನೇ ತಾರೀಕು ಬ್ರಹ್ಮಕಲಶಲ ನಡಪೆರೆ ಉಂಡು ಉಳ್ಳಾಲ್ತಿ ದೇವಿನ ಈ ಸಾನ್ನಿಧ್ಯ ನಡಪಿನಂಚಿನ ಈ ಎಡ್ಡೆ ಕೆಲಸಗೂ ಊರ್ದ ಜನಕುಲು ಅಂಚನೆ ಪರ ಊರ್ದ ಜನಕುಲು ಮಾತೆರ್ಲ ನೆಕ್ಕ ಸಹಕಾರ ಕೊರಡು ಮಾತೆರ್ಲ ಈ ಒಂಜಿ ಕ್ಷೇತ್ರಗೂ ಆ ಸಂದರ್ಭಡು ಬರ್ತದೆ ಎರೆಗಾಲ್ನ ಆಮಂತ್ರಣ ಪತ್ರಿಕೆ ತಿಕ್ಕಂದೆ ಪೋಣಲ್ಲ ಐನು ಕ್ಷಮಿಸಾದೆ ನಿಕ್ಲು ಮಾತ ಈ ಕ್ಷೇತ್ರಕ್ಕೂ ಬರ್ತದೆ ಈ ಬ್ರಹ್ಮಕಲಾಶೋತ್ಸವದ ಕಾರ್ಯಡು ಭಾಗಿಗಳಾದ ಶ್ರೀದೇವಿನ ಅನುಗ್ರಹ ಪಾತ್ರವಾಡು ಪಂಡದೆ ಎಂಕ್ಲು ಜೀರ್ಣೋದ್ಧಾರ ಸಮಿತಿ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಕೋಶಾಧಿಕಾರಿ ಶ್ರೀ ರವೀಂದ್ರ ಬಂಗೇರ ಕೊಣಾಜೆ, ಕಾರ್ಯದರ್ಶಿ ಸರ್ವಶ್ರೀ ಸುಂದರ್ ಸೆಟ್ಟಿಗಾರ್ ಮುಚ್ಚಿಲ್ಕೋಡಿ, ಹರೀಶ್ ಕೊಣಾಜೆ, ಶ್ರೀ ದೇವಣ್ಣ ಶೆಟ್ಟಿ, ಶ್ರೀಮತಿ ಮುತ್ತು ಎನ್ ಶೆಟ್ಟಿ, ನಜರ್ ಶಾ, ಬೆನೆಟ್, ರಾಮಚಂದ್ರ ಎಂ ಈ ಪೊರ್ತೋಟುಗೇತೇರು.